Hi ಮತ್ತರಿಗ್ಲಾ hi ಪಂದು ಇನ್ನಿತ video ನಾನು ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಚೆನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಲ್ಟ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಚಂಚೆ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತುದು ಸಪೋರ್ಟ್ಲ ಮಲ್ಪಲೆ. ಇನಿ ಯಾನ್ ಮಲ್ಪುನ ಮರಿಯಲ್ಲದಾನೆ ಒಂಜಿ ರೆಸಿಪಿ ಬೋಲೆ ಬೊಕ್ಕ ತೌತೆದ ಕೊದ್ದೆಲ್ ಮಲ್ತೊಂದುಲ್ಲೆನ್ ಎಂಚ ಮಲ್ಪೆ ಪಂದ್ ತೋಚವೆ ಏನೇನ ಪೂರ ಮಸಾಲ ಪಾಡ್ವೆನ್ಲ ಪನ್ಪೆನ್ ಮಸ್ತ್ ಶೋಕ್ ಆಪುಂಡು ಬೊಕ್ಕ ಈ ಸೀಸನ್ ಗೌ ಬಾಯಿಗ್ ಬಾರಿ ರುಚಿಲ ಆಪುಂಡು ಎಂಚ ಮಲ್ಪುಂಡು ಪಂದ್ ತೂಕ ಸಿಂಪಲ್ ಆಯಿನ ಬೊಕ್ಕ ಒಂಜಿ short and sweet ವಿಡಿಯೋನ ನಿಕಲೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ ವಿಡಿಯೋನ್ ಕಂಟಿನ್ಯೂ ತುದೆ. ಒಂಜಿ ತೌತೆಲ್ಲ ಒಂಜಿ 10-15 ಬೋಲೆಗೆ ತೊಂದೆ ಬೋಲೆಯಿಂದ ಒಂದು ಸುರುಟೆಂತ ಚೂಲಿ ಲಕ್ಕದಿಲಕ್ಕತ್ತಿನ ಬೋಲೆ ಒಂದೇನು ಮಸ್ತ್ ದಿನ ದೀವರ ಆಪು ಜೊತೆ ಒಂದು ಬೋಲೆ ತೌತೆ ಕೊದ್ದೆಲ್ಲಿಗೆ ಭಾರಿ ರುಚಿ ಆಪುಂಡು ಇಂಚ ಇತ್ತಿನ ಚೂಲಿ ಪೋನ್ ಬೈದಿನ ಒಂದು ತೌತೆದ ಅರ್ಧ ಅನ್ಗೆ ತೊನ್ವೆ ಒಂದು ಇಲ್ಲಡೆ ಆತಿನ ತೌತೆ ಅರೆಕಲೋಡು ಆತಿನ ತೌತೆ ಅವೇನು ಯಾನ್ ಒಲ್ಲಿಟ್ಟು ಕಟ್ಟದಿದ್ದಿತ್ತೆ ಅವು ತೌತೆದ ಅರ್ಧನ ಮಲ್ಪುಗ ಅಂದು ಬೊಕ್ಕ ಬೋಲೆ ಗುದ್ದುದ್ ಪಾಡ್ನ ಭಾರಿ ರುಚಿ ಆಪುಂಡು ತೌತೆ ಕೊದ್ದೆಲು. ಮರಿಯಲುಗು ನಮಕ್ ತರಕಾರಿ ಕೈಪುಗು ಮಸ್ತಂತೆ ಬಂಗಪ್ಪು ಜಾಸ್ತಿ ದೊಡ್ಡ ಕೊಂಡೈತೆ ತಿಕ್ಕೊಂಡು ಅಂಚತ್ತಿ ಇಲ್ಲಡೆ ಆಪಿನ ಅಲೆ ಬೋಲೆದ ಇಂಚ ಚೂಲಿ ಪೋತುಂಡು ನೀನು ಗುದ್ದುದು ಕೈಪ್ ಮಲ್ತಂಡ ಕೈಪ್ಲ ದಪ್ಪ ಆಪುಂಡು ಬೊಕ್ಕ ರುಚಿಲ ಲಾಯ್ಕ್ ಆಪುಂಡು ಬೋಲೆ ಪಾಡ್ದು ತೌತೆದ ಕೈಪು. ತೌತೆಲ್ಲ ಮೂರ್ವೆ ಬೊಕ್ಕ ಬೋಲೆಲ್ಲ ಗುದ್ದುವೇನು ಜೊಂತೆ ಪೊಡಿಯಾನ ಮುಟ್ಟ ಗುದ್ದುದು ಚೂಲಿಗೆ ಪೊಡ ಅವು ಶೋಕ್ ಆಪಿನ್ ಚೂಲಿಲ ಪಾಡ್ರಲ್ಲಿ ಗುದ್ದುದಾಯ್ ಬೊಕ್ಕ ಚೂಲಿ ಪಾಡ್ರ ಬಲ್ಲಿ ಗುದ್ದೋಡು ದುಂಬು ಇಡಿ ಬೋಲೆನಾಂಡ ಪಂಡದಾಲ ಅಪ್ಪುಜಿ ಗುದ್ದುದಾಯ್ ಬೊಕ್ಕ ಬೇಯ್ತಾಯ್ ಬೊಕ್ಕ ಬುಡ್ಪುಂಡತೆ ಬೊಕ್ಕ ಕೈಪುಡು ಓಲದಾನೆ ಪೋಪುಂಡು ಜೊತೆ ಚೂಲಿಗೆ ಎಪ್ಪುಗ ಫಸ್ಟ್ ಬೊಕ್ಕ ತೆಟ್ಟಿ ಇತ್ತಂಡಲ ಬೋಲೆ ಗೊತ್ತಾಪುಂಡು ನೆಟ್ಟು ಚೆಂಚ ಚೂಲಿ ಪೂರ ಗೆತ್ತದು ಪಾಡ್ನ್ಯಾನ. ಮಸ್ತ್ ರುಚಿ ಆಪುಂಡು ಎಂಕ್ ಇಷ್ಟ ಆಪುಂಡು ತೌತೆ ಬೊಕ್ಕ ಬೋಲೆ ಬೊಕ್ಕ ತೌತೆ ಬೊಕ್ಕ ಪೆಜಕಾಯಿ ಪೂರ ತೌತೆ ಬೊಕ್ಕ ಕುರ್ತ ಸಾರು ಮಲ್ಪೆರ್ ಕೆಲವರು ಆಂಡ ಅನ್ ಕುರ್ತ ಸಾರಿಗೆ ಓಲ ದಾಲ ಪಾಡಂದೆ ಮಲ್ಪುನು ಹೆಚ್ಚಾದ್ ಖಾಲಿ ಕುರ್ತ ಸಾರು ಅವು ಇಲ್ಲ ಎಂಕ್ ಇಷ್ಟ ಆಪುಂಡು ಅಂಚ ಬೋಲೆ ಜತ್ತೊಂಡೆ ಇತ್ತೆ ತೌತೆಲ್ಲ ಮೂರ್ದು ಪೂರ ರೆಡಿ ಆಂಡ್ ಇಂಚಿಡು ಬೋಲೆ ಜತ್ತದ್ಲ ರೆಡಿ ಆತುಂಡು. ಫಸ್ಟ್ ಬೋಲೆ ಬೇಯ್ಯರ ದಿಯೋಡು ದೇಕ್ ಪಂಡ ತೌತೆ ಪಕ್ಕ ಬೀಪುಂಡು ಬೋಲೆ ಬೇಯ್ಯರ ಅಂತ ಪುರ್ತುದಾಗುಣತೆ ಅದಕ್ಕೋಸ್ಕರ ಯಾನ್ ಬಿಸಲೆಗ್ ಬೋಲೆ ಪಾಡ್ದು ನೀರು ಪಾಡ್ದು ದಿಯೆ ಒಂದೆಂತೆ ದಿಕ್ಕೆಲ್ಗ್ ತೂ ಮಲ್ತದ್ ಬೇಯ್ಯರ ದೀಪೆ ಒಂದೊಂಜಿ ಅರ್ಧ ಬೇಯೊಂದು ಬತ್ತಿ ಬೊಕ್ಕ ತೌತೆ ಪಾಡ್ಗನಮ ಸುರುಟೆ ತೌತೆ ಬುಡ್ಚಿ ಪಾಡ್ನು ಬೋಲೆ ಬೇಯ್ಯನಡು ಬೋಲೆ ಬೇಯ್ಯನ ಮುಟ್ಟ ಯಾನಿತ್ತೆ ಕೈಪು ಕಡೆರೆಗ್ ರೆಡಿ ಮಲ್ಪೆ ಒಂಜಿ ಅರ್ಧ ಗಡಿ ತಾರಯಿ ಒಂಜಿ ಚಮಚದಾತ್ ಕೊತ್ತಂಬರಿ ಚೂರು ಮೆತ್ತೆ ಚೂರು ಜೀರಿಗೆ ಮಂಜೊಲು ಬೊಕ್ಕ ಉರ್ದ ಬೇಳೆ ಬೊಕ್ಕ ಕಡಲೆಬೇಳೆ ಒಂಜಿ ಸ್ಪೂನ್ ದಾತ್ ಒಂದು ನಾಜಿ ಬ್ಯಾಡಗಿ ಮುಂಚಿ ಸಾಮಾನ್ ಪೂರ ಪೊತ್ತುದ್ಗೆ ತೊಂದಿನ ಮುಂಚಿಲ ಪೊದ್ದಿನಾನೆ ಒಂದು ಕೊದ್ದೆಲ್ಗೆ ಏನ ಸಾಮಾನು ಪಾಡುವ ಅಂಚನೆ ಪಾಡುಂಡೆ ಒಂದೇನು ಮಿಕ್ಸಿ ಜಾರ್ ಪಾಡುಂಡೆ ಇತ್ತೇನೆ ನೀನು ಕಡೆದಿಗೆ ತೊನ್ಗ ಕಡೆದ ಅರೆಪು ರೆಡಿ ಆತುಂಡು ನಾವೆಲ್ತುಲೆ ಬುಲ್ಪುನು ಅಂಚ ಒಂದು ಅರೆಪು ಪಾಡೋಡು ದುಂಬು ತೌತೇನು ಪಾಡೋಡ್ದೆ ಬೇಯ್ಯರಿಗೆ ಇತ್ತೆ ಬೋಲೆ ಬೇಯ್ತೊಂದು ಬತ್ತುಂಡು ತೌತೇನು ನೆಕ್ ಪಾಡುವೆ ತೌತೆ ಪಾಡಿ ಎರಡು ಬೊಕ್ಕ ರುಚಿಗೆ ಬೋಡೇನ ತೂಪು ಪಾಡೋಂಡೆ 5 ನಿಮಿಷ ತಾಗುಂಡು ತೌತೆ ಬೇಯ್ಯರಿಗೆ ಒಂತೆ ಪುಳಿ ನೀರು ಕೊದ್ದೆಲ್ ಮಲ್ಪುನತೆ ಚೂರು ಬೆಲ್ಲ ಬೆಲ್ಲ ಚೂರು ದೇಪಣ್ಣ ಬೋಲೆ ಅಂತೆ ತೀಪೆ ಉಂಡತೆ ಕಸ್ಕರ ಬೆಲ್ಲ ಮಸ್ತ್ ಬೊಡ್ಚಿ ಪಾಡ್ನು ಇತ್ತೆ ತೌತೆ ಬೋಲೆ ಬೇಯ್ದುಂಡು ತೌತೆ ಬೇಯಂದಿಪ್ಪ ನನ್ನ ಪುಳಿ ನೀರ್ಲ ಪಾಡನು ತೌತೆದ ಗಡಿ ಹೋಯ್ತು ಲಾಯ್ಕ್ ಆಪುಂಡು ಇತ್ತೆ ಅರೆಪುನ ಪಾಡ್ದಿನಕ್ಕೆ ಮಿಕ್ಸ್ ಮಲ್ಪುಗ. ಸಿಂಪಲ್ ರೆಸಿಪಿ ಮಸ್ತ್ ದಲ್ಲ ಬಂಗದತ್ತು ಅಂಡ ರುಚಿ ಆಪುಂಡು ಬಾಯಿಗ್ ಲಾಯ್ಕ್ ಆಪುಂಡು ರುಚಿ ಆಪುಂಡು ಪುಲ್ಪನೆಲ್ಲ ಆಪುಂಡು ಪುಲಿ ಪೂರ ಪಾಡ್ವತೆ ಬೊಕ್ಕ ಕಮ್ಮೆನೆಲ್ಲ ಬರ್ಪುಂಡು ಉದ್ದ ಬೇಳೆ ಕಡಲೆಬೇಳೆ ಪೂರ ಪಾಡ್ದಿನ ಕೈಪು ಕೊದ್ದಿದ್ದು ರೆಡಿ ಆಂಡ್ ಇತ್ತೆ ನೆಕ್ ಒಂಜಿ ಒಗ್ಗರಣೆ ಕೊರ್ಕ ತಾರದೆಣ್ಣೆ ಪಾಡ್ದೆ ತಾರದೆಣ್ಣೆ ಬೆಚ್ಚ ನೆಕ್ ಸಾಸಿಮೆ ಪಾಡುಂಡೇನು ಬೊಕ್ಕ ಸಾಸಿಮೆ ಉರ್ದ ಬೇಳೆಲ್ಲ ಪಾಡೊಲಿ ಬೆಳ್ಳುಳ್ಳಿ ಪಾಡುಂಡೆ ಅಂಚನಂತೆ ಬೇರ್ ಸೊಪ್ಪು ಉರ್ದ ಬೇಳೆ ಪಾಂಡಲ ಕಮ್ಮೆನ ಆಪುಂಡು ನಾನು ಕಡೆನ ಪಾಡ್ದದ ಅಂಚದ ಒಗ್ಗರಣೆ ಪಾಡ್ದಿಜಿ ಒಗ್ಗರಣೆ ಲಾಯ್ಕಡು ಕಾಯೊಂದು ಬನ್ನಾಗ ಒಂಜಿ ಮುಂಚಿಲ ಕಟ್ ಮಲ್ತದ್ ಪಾಡಿಯೆ ಒಗ್ಗರಣೆ ರೆಡಿ ಆತುಂಡು ಇಂಚಿಡೆ ಕೈಪು ಜಾವ ತೀರ್ತು ದೀತೆ ಒಗ್ಗರಣೆ ಪಾಡ್ಗ ಅಂಚನೆ ಒಂದು ವಿಡಿಯೋ ನಿಕ್ಕಲ ಇಷ್ಟ ದಿಪ್ಪುಂದು ಎನ್ನುವೆ ತೌತೆ ಕೊದ್ದಿಲು ಬೋಲೆ ಪಾಡ್ದಿನ ನಮ್ಮನ ಹಳ್ಳಿದ ಒಂಜಿ ರೆಸಿಪಿ ಇಷ್ಟಾಂಡ ಲೈಕ್ ಮಲ್ಪರ ಮದೆ ಪೊಡ್ಚು ಆಯ್ನತ್ ವಿಡಿಯೋನ ಶೇರ್ಲ ಮಲ್ಪಲೆ ಪಂದು ಇನ್ನಿತ ವಿಡಿಯೋ ನೀಡಕ್ಕೆ ಎಂಡ್ ಮಲ್ಪುಗ ಪಂದುಲ್ಲ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂ ಒಂದುಲ್ಲ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಪಂದು ಇಂಥ ವಿಡಿಯೋ ನೀಡಕ್ಕೆ ಎಂಡ್ ಮಲ್ಪುಗ. Okay bye.